ಜೈ ಶ್ರೀರಾಮ್, ಜೈ ಜೈ ಶ್ರೀರಾಮ್. ಮಾತ ತುಳು ಅಪ್ಪೆ ಬಂದುಲೆಗೆ ಸೋಲೈತು ಸೊಲ್ಮೇಲಿನ ಸಂದೇತ ಮಲ್ತೊಂದು ಅಯೋಧ್ಯೆ ಹಿಡಿದು ನಿಕ್ಲೆಗೆ ತುಳುಟ್ಟು ಅಯೋಧ್ಯದ ಮಾತ ವ್ಯವಸ್ಥೆಯಲ್ಲೆಲ್ಲ ಶ್ರೀರಾಮದೇವರನ್ನ ದರ್ಶನದ ಆದಿಯಾದ ಮಾತ ವ್ಯವಸ್ಥೆಯಲ್ಲೆಲ್ಲ ತೊಜ್ಪಾವನಂಚಿನ ಪ್ರಯತ್ನ ಇನಿ ಕಹಳೆ ನ್ಯೂಸ್ ಮಲ್ತೊಂದುಂಡು. ಮಾತ ನಮ್ಮ ತುಳು ಬಂದುಲೆಗೆ ಒಂದು ಸಂದೇಶ ಕೊರ್ಪುನಂಡ ಅಯೋಧ್ಯೆ ಹಿಡಿದು ಇರೋದ ಸಂದೇಶ ರಾಮದೇವರನ್ನ ಆದರ್ಶೋಡಿಂದ ನಾವು ಮಾತೆಲ್ಲ ಜೀವನ ಪರಿಪಾಲನೆ ಮಲ್ಕೊಡು ಮರ್ಯಾದಾ ಪುರುಷೋತ್ತಮ ಪಂಡದ ನಂಗೆ ಮಾತಿರಲ್ಲ ಆದರ್ಶ. ರಾಮದೇವರು ನಮ್ಮ ಜನ್ಮಭೂಮಿ ನಿಮಿತ್ತ ಏತ್ ಗೌರವ ತೂಪಾಗ್ಯಾರ ನಮ್ಮ ಅವಿನ ತೂಪಾವಡು ನಂಗೆ ರಾಮ ಮಂದಿರ ಆಂಡ ಯಾವೊಂದು ರಾಮ ರಾಜ್ಯ ನಿರ್ಮಾಣ. ಶತಶತಮಾನಗಳಿಂದ ಭಾರತೀಯರ ಶ್ರದ್ಧಾ ಕೇಂದ್ರವಾದಂತಹ ಅಯೋಧ್ಯೆ ಒಂದು ಕಾಲಘಟ್ಟದಲ್ಲಿ ಪರಕೀಯರ ಆಕ್ರಮಣದಿಂದ ಅದು ಭಾರತೀಯರ ಶ್ರದ್ಧಾ ಕೇಂದ್ರವಾಗದೆ ಅನೇಕ ವರ್ಷಗಳಿಂದ ಭಾರತೀಯರ ಅಖಂಡ ಹೋರಾಟ. ಪ್ರಮುಖ ಅಂಗವಾಯಿನಂಚಿನ ಪಲ್ಲಕ್ಕಿ ಉತ್ಸವ ಅವಾದ ಒಂದು ಉಯ್ಯಾಲೆ ಸೇವೆ ಉಂಟು. ಆ ಉಯ್ಯಾಲೆ ಸೇವೆಗೆ ಬೋಡೇನ ಉಯ್ಯಾಲೆಲ್ಲ ಆರೆ ಒದಗಿಸಿನಾರು ಸೇವಾ ರೂಪಡ್ ಕೊರ್ನಂಚಿನಾರು. ರಾಮಗ್ ದೇವಸ್ಥಾನಕ್ಕೆ ಬುಡಾಯಿನ ದುಡ್ಡು ಬೈದಂಡು ನಾನು ಅಲ್ಲದಾಲ ದುಡ್ಡುದ ಅಥವಾ ಬಂಗಾರ ಬುಳ್ಳಿದ ಅವಶ್ಯಕತೆ ಐತಿ. ಕಹಳೆ ಚಿಂತನೆದ ಈ ರಾಮನ ಪ್ರಭು ಶ್ರೀರಾಮಚಂದ್ರನ ಈತ ಭವ್ಯವಾದ ಮಂದಿರದ ಒಟ್ಟಿಗೂ ರಾಷ್ಟ್ರೀಯ ಚಿಂತನೆಗಳ ಪಲ್ಲಕ್ಕೆ ಪುಗೆಲು ಕೊರ್ಪುನ ಆ ಶಕ್ತಿ ಅನುಗ್ರಹ ಭಗವಂತ ಮಲ್ಪಡು. ತುಳುತ್ತ ಅಪ್ಪೆ ಭಾಷೆ ತುಳುಟ್ಟು ಅಯೋಧ್ಯೆಯನ್ನು ತೊಜಿಪಾವನಂಚಿನ ಕೆಲಸನ ಎಂಕ್ಲನ ಕಹಳೆ ನ್ಯೂಸ್ ನಿಕ್ಲನ ದುಂಬು ದೀಪನಂಚಿನ ಕೆಲಸನ ಮಲ್ತಂಡು. ನಿಖರ ಸುದ್ದಿ, ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.